उद्दीपना वैद्य डॉक्टर आकाश राज जी अंचने जय तुलनाडु संस्थेद श्री उदय कुंजर श्री किरण तुळवे अंचने सदस्यर्ला वैद्यರು अंचने माता तुಳು ಅಪ್ಪನ ಜೋಕುಲೆಗೆ ಎನ್ನ ಓಡಲ್ದಿಂಚಿನ ಸೊಲ್ಮೆನು ಕರಿನ ತಿಂಗಳು ನಮ್ಮ ಉದಯ ಕುಂಜೆ ಪಕ್ಕ ಕಿರಣ್ ತುಳುವೇರು ಬರ್ದು ಪಂಡಿರು ಮೇಡಮ್ ನಮ್ಮ ಕಾಲೇಜ್ಗೆ ಒಂಜಿ ತುಳು ಲಿಪಿ ಕಲ್ಪುನ ಕ್ಲಾಸ್ ಜೋಕ್ಲೆಗ್ ಫ್ರೀ ಆದ ಮಲ್ಪುವ ಬಂದು ಯಾನ ಅವ್ರು ಪಂಡೆ ಆ ಟೈಮ್ ಕ್ಲಾಸ್ ನನ್ನೆಲ್ಲ ಸ್ಟಾರ್ಟ್ ಆಗಿದ್ವಿ ಗೊತ್ತು ಈ ಸಲ ನಮ್ಮ ಕ್ಲಾಸ್ ಸ್ಟಾರ್ಟ್ ಆಗ ಲೇಟ್ ಆಗ ಆಯ್ಡುವಾಗ ಅಕ್ಳು ಪಿ ಯು ಸಿಗೆ ಆಲ್ರೆಡಿ ಕ್ಲಾಸ್ ಸ್ಟಾರ್ಟ್ ಮಾಡ್ತೀರಿ ಬೊಕ್ಕ ನಮ್ಮ ಇನ್ನಿತ ಟೈಮ್ ನಮಗೆ ಕೂರ್ದು ಬರ್ತದೆ ತುಳು ಲಿಪಿ ಕಲ್ಪನ ತರಬೇತಿ ಇತ್ತಂತೆ ನಮ್ಮ ಅಶ್ಪ ಜೋಕುಲು ಕುದರ್ ಕೊಡ್ತೇವೆ ವಿಘ್ನೇಶ್ ಭಟ್ ಸರ್ ನಾನು ವಿಘ್ನೇಶ್ ಭಟ್ ಸರ್ ಪಂಡೆ ಸರ್ ಈ ನೆತ್ತ ಉಸ್ತುವಾರಿ ತೂರು ಮಾಡಿದ್ರು ಇಮಿಡಿಯೇಟ್ ಆಯ್ತ ಕೆಲಸ ಸ್ಟಾರ್ಟ್ ಮಾಡ್ತೇವೆ ಜೋಕುಲ್ನ ಕುದರ್ ಪೂರ ಅಶ್ಪ ಜೋಕುಲು ನಮ್ಮ ತುಳು ಲಿಪಿ ಕಲ್ಪರೆಗೆ ಕುದರ್ ಕೊಡ್ತೇವೆ ಹಚ್ಚಿನ ನಮ್ಮ ಟೀಚರ್ಸ್ಲ ಎಂಗೆಲ್ಲ ತುಳು ಲಿಪಿ ಕಲ್ಪುವ ಬಂದು ಪನ್ನೊಂದಲ್ಲ ಇತ್ತೆ ಡಾಕ್ಟರ್ ಪಂಡೇರ್ ನಮ್ಮ ದೇಗ ಪಿನಾದ ಸಂಸ್ಕೃತಿನ ಕಲ್ಪೊಡೋದು ಭಾರಿ ಶೋಕರು ಪಂಡೇರು ವೈಜ್ಞಾನಿಕ ಕಾರಣ ಕೊಟ್ಟು ಪಂಡೇರು ಈಚಪ್ಪ ನಮಕ್ ಮಾತ್ರ ಇಲ್ಲ ಮದೆದು ಹೋಗೋಣ ಸೀಕ್ ಶುರುವಾಗ್ತದೆ ಬಂದಿತ್ತು ಅವು ಕರೆಕ್ಟ್ ಬಹುಶಃ ನಮ್ಮ ತುಂಬದ ಅಜ್ಜನಾಗಲಿ ಇತ್ತಿನ ನೆನಪದ ಶಕ್ತಿ ಬಹುಶಃ ನಮಕಿಚ್ಚೆ ಅವು ಕರೆಕ್ಟ್ ಅಂಚನೆ ಅದೆಲ್ಲ ಏತ್ ಆರೋಗ್ಯ ಎಡ್ಡೆ ಇತ್ತು ಆತ ಆರೋಗ್ಯನ ನಮ್ಮ ಗಟ್ಟಿ ಇಚ್ಚಿ ದೇ ಪಂಡ ಡಾಕ್ಟರ್ ವಿದ್ಯಾರ್ಥಿ ಪಡ್ಡೇರು ನಮ್ಮ ಕಜಲಿದ್ದ ನುಪ್ಪು ಇಲ್ಲಡೆ ಬಾರನ ಮೆತ್ತದ ಇಲ್ಲಡೆ ನುಪ್ಪು ಅರಿ ಮಲ್ತೊಂದಿರ್ತೀರ ಅರಿತ ಗಂಜಿ ಮುನ್ನೆಗಲೇ ಸೀಕ್ ಬರೋದಿತ್ತು ಜಾವು ದುಂಬದ ದೊಡ್ಡನಗಲ ನಮಗೆ ಬರೋದಿರ್ತಾರೆ ನೇಪಲ ಕಜಲಿದ್ದ ಗಂಜಿ ತೆಲಿ ಪರ್ದ ವಾಸಿಕಲ ಬರ ಖುಷಿ ಮಾಡಿದ್ರು ಆಡ ಇನಿ ದುಂಬದ ಆಹಾರ ಪದ್ಧತಿ ಅದು ನಾವು ಪೂರ ನಮ್ಮ ಹಳ್ಳಿಂದ ಮಾಯಕ್ಕಾಗ್ತದೆ ನಮ್ಮ ಪೂರ ಕೆಮಿಕಲ್ಸ್ ಯುಕ್ತ ಆಹಾರವನ್ನು ತಿನ್ನೋದಲ್ಲ ಅವು ನಮ್ಮ ತಿನ್ಕೊನ ನುಪ್ಪು ಉಪ್ಪು ಫ್ರೂಟ್ಸ್ ಉಪ್ಪು ತರಕಾರಿ ಉಪ್ಪು ಪ್ರತಿಯೊಂದಿನ ಕೆಮಿಕಲ್ಸ್ ಸೇರಿದ ನಡೆಸ್ರ ನಮಗೆ ಬೇದ ನಮಗದ ಸೀಕಲು ಇನ್ನೀಗ ಹಳ್ಳಿಂದ ಪ್ರತಿಯೊಂದು ಇಲ್ಲಟ ನಮ್ಮ ತಗೊಂಡು ಅದು ಪಿರಾವುದ ನಮ್ಮ ಸಂಸ್ಕೃತಿನ ನಮ್ಮ ಒಡಿಪವರು ತುಳು ಸಂಸ್ಕೃತಿ ಪನಗ ಭಾರಿ ನಮ್ಮ ತುಳು ಅಪ್ಪನ ಮಟ್ಟೆಂಡ್ ಪುಟ್ಟದಿನ ಜೋಕುಲು ತುಳು ಭಾಷೆ ನಮ್ಮ ಮಾತೃಭಾಷೆ ಅಂಚನೆ ತುಳುತ್ತ ಸಂಸ್ಕೃತಿ ಆಚಾರ ವಿಚಾರಕ್ಕೂ ನಂಬಿಕೆಕ್ಕೂ ಪದ್ಧತಿಗೂ ಕಾರ್ಯಕ್ರಮಕ್ಕೂ ಅದರ ಓವೆ ಒಂಜಿ ಪರ್ಬ ಪಂಚಮಿನ ಅವೇನು ಆಚರಣೆ ಮಲ್ಪನ ರೀತಿ ನೀತಿರುಪ್ಪು ಅವು ಮತ ಭಾರಿ ಪೊರ್ಲುದ ಸಂಪ್ರದಾಯಗಳು ಆಂಡ ಇಲ್ಲಿ ನಮ್ಮ ಮಾತ ಅವೇನು ಮದತ್ತೊಂದಿಲ್ಲ ಅಂಚಾದ ಈ ತುಳು ಸಂಸ್ಕೃತಿನ ತುಳು ಲಿಪಿನ ಕಲ್ತದ ತುಳು ಭಾಷೆನ ತುಳು ಸಂಸ್ಕೃತಿನ ಒರಿಪವನ ಕೆಲಸ ನಮ್ಮ ಮಲ್ಗಳು ಆಯ್ದ ಮುಖ್ಯವಾದ ನಿಗಲು ಜೋಕುಲು ದೇವಣ್ಣ ನಿಗಲನ ತುಂಬುದ ಜನರೇಷನ್ ತುಂಬುದ ಫ್ಯೂಚರ್ ಜನರೇಷನ್ ನಿಗಲಿ ಈ ಸಂಸ್ಕೃತಿನ ಒರಿಪವನ ಬುಲೆಪವನ ರೆಸ್ಪಾನ್ಸಿಬಿಲಿಟಿ ದಾದ ಅವು ನಿಗಲ್ನವಿತ್ತು ಅಂಚಾದ ಅವೇ ಆ ತುಳು ಲಿಪಿನ ಕಲ್ಪನೆ ತುಳುತ್ತ ಸಂಪ್ರದಾಯನೋ ತುಳುತ್ತ ಸಂಸ್ಕೃತಿನು ಒರಿಪಾಲೆ ಅವೇನು ಬುಲೆಪಾಲೆ ಪಕ್ಕ ಅವನ ಕಾರ್ಯ ನಮ್ಮ ಮಾತೆಲ್ಲ ತುಳಪ್ಪನ ಜೋಕುಲು ಒಟ್ಟಾದ ಈ ಸಂಸ್ಕೃತಿನ ಒರಿಪಾವನ ಬುಲೆಪಾವನ ಕೆಲಸನು ಮಲ್ಪಗ ವಿದ್ಯಾರ್ಥಿ ಜೈತುನಾಡು ಸಂಸ್ಥೆ ಭಾರಿ ಪೊರ್ಲುದ ಕೆಲಸನು ಅಗಲು ಮಲ್ತೊಂದಿಲ್ಲ ಪಾಪ ಅದನ್ನ ಬಿಸಿ ಶೆಡ್ಯೂಲ್ ಅಗಲ ಕೆಲಸ ಗೊತ್ತು ಇತ್ತೆ ಇನಿ ಇಟೇಗೆ ಬೈದು ನಮ್ಮ ಜೋಕ್ಲೆಗೆ ತುಳು ಕಲ್ಪ ಅವರು ಭಾರಿ ಆಸಕ್ತಿ ಬೈದಿರ ಅಂಚಾದ ಅಗಲಿಗೆ ನಮ್ಮ ಸಂಸ್ಥೆದ ಪರವಾಗಿ ಡಾಕ್ಟರಿಗೆ ಅಂಚನೆ ಜೈತುನಾಡದ ಮಾತ ಸದಸ್ಯರಿಲ್ಲ ಸಂಸ್ಥೆದ ಪರವಾಗಿ ಅಭಿನಂದನೆಯನ್ನು ಸಲ್ಲಿಸೋದಿಲ್ಲ ಒಕ್ಕ ಈ ತುಳು ಭಾಷೆದ ಲಿಪಿನ ಕಲ್ಪುವ ನಮ್ಮ ಅಂಚನೆ ಕಲ್ಪದ ಒರಿಪಾವನ ಕೆಲಸಗಳು ನಮ್ಮ ಮಾತೆಲ್ಲ ಒರಿಪಾವನ ಬುಲೆಪಾವನ ಕೆಲಸಗಳು ನಮ್ಮ ಮಾತೆಲ್ಲ ಒಟ್ಟಾದ ಮಲ್ಪೆ
ಕೆಲಸ ಮಲ್ಪದ ಈ ಸಂದರ್ಭಗಳು ಪಾತ್ರಗಳನ್ನ